ಹಲೋ ಗಾಯ್ಸ್, ಪೂರೆಗ್ಲ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಇನಿ ಅವ ದಾಯ್ತ ಗೊತ್ತಾ ನನಗೆ ಗಾಯ್ಸ್? ಇನಿ ಕಿಡ್ಕಚಿ ಕೋಡೆ ಮುರಣಿ ಅಂತ ಬರ್ಸ ಐಕ ಐಡಿಯಾ ಮಂತಾನೆ ಹೇಳ್ತಾನ. ಚೂರು ಇಲ್ಲ, ಮುಂಚಿದ ಬಿತ್ತಿತ್ತುಂಡು ಒಂದು ಪ್ಯಾಕೆಟ್ ಇಡು ಬುಕ್ಕ ಪೂರ ದುಂಬು ದುಂಬು ಹಾಲಾದ ಪೋತನು. ಒಂದು ಮಾತ್ರ ಓರಿತ್ತನೆ ಒಂದು ಕೊಡಿಪುಣ ತುಕ್ಕ ಗಾಯ್ಸ್. ಇಂತ ವಾ ಲೊಕಟೆಡ್ ಬಿತ್ತು ಅನ್ನೋದು, ಈ ಲೊಕಟೆಡ್ ಏತು ದಿನಟ್ಟು ಮುಂಚಿ ಇದ ಬಿತ್ತು ಕೊಡಿತ್ತನ ಬರ್ಪುಣ ಗೊತ್ತಿತ್ತನಕ್ಲು ಕಮೆಂಟ್ ಪನ್ಪಲೆ. ಏತು ದಿನಟ್ಟು ಮುಂಚಿದ ಕೊಡಿಪುಣ ಮಂಡದು ಮುಂಚಿದ ಬಿತ್ತು ಕಮೆಂಟ್ ಪನ್ಪಲೆ ಗಾಯ್ಸ್, ಗೊತ್ತಿತ್ತನಕ್ಲೆ. ಈ ಲೊಕಟೆಡ್ ಪಾಡುದ ಅಂತ ಮೂಳು ಭಯಂಕರ ಒಂದು ನೀರು ಬೂರ್ನ ಜಾಗ, ದಿಂಜ ಮರ ಮಂತುಂಡು. ಈ ಲೊಕಟೆಡ್ ಪಾಡ್ದು ಬರಿಟಿ ದೀಡ್ದು ದಿಂಜ ನೀರು ಇರಲ್ಲ ಬಿತ್ತು ಅನ್ನೆಗೆ ಒಂದು ಗೊತ್ತುಂಡು. ನಾವಿದ ಫಸ್ಟ್ ಬೋದು ಬಿತ್ತು ಬಾಡ್ಕ ಗಾಯ್ಸ್. ಐಕೆ ಮಣ್ಣು ಒಂದು ಇಂಜಾಗ ಈ ಲೊಕಟೆಡ್ ದಿಂಜ ಪಾಡ್ಜ, ಒಂಜಿ ರಡ್ ರಡ್ ಬಿತ್ತು ಲೆಕ್ಕ ಒಂಜಿ ಕಡೆ ಪಾಡುನ ಕೊಡಿಪುಂಡು ತೂಕ ಗಾಯ್ಸ್. ಅವು ಇನಿ ಬರ್ಸದ ಟೈಮ್ ಒಂಜಿ ಕೊಸಿ ಅತ್ತ. ಬುಕ್ಕ ಇದು ಪಿದಾರ ಬಜ್ಜಿ ಬರ್ಸ ಆಪುಂಡು. ಐಕೆ ನಮ್ಮ ಇನಿ ಪೋದು ಬಿತ್ತು ಬಾಡ್ಕ ಗಾಯ್ಸ್. ಬಲೆ ದಾಯ್ದ ಬಿತ್ತು? ಚಿಲ್ಲಿ ಪ್ಲಾಂಟ್, ಚಿಲ್ಲಿ ಐಡು ಅಡ್ಡು ಕಂಚೋಳದ ಬಿತ್ತುಲು ಉಂಡು. ಐನ್ಲ ಪಾಡ್ಕ ಕೊಡಿಪುಂಡು ತೂಕ ಅದ. ಆಯ್ ಗಾಯ್ಸ್, ಒಂಜಿ ಲೋಕಟೆ ಆಯ್ತು ಮಗ. ಮಣ್ಣು ಲೋಕಟೆ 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 ಮಣ್ಣುಂಡು, ಕಜ್ಜ ಉಂಡು. ದೂಪೆಲ್. ಹಲೋ ಗಾಯ್ಸ್, ನಮ್ಮ ಇಂಚಿನ ಲೊಕ್ಕಟೆಡ್ ಕಪ್ಪು ಲೊಕ್ಕಟೆಡ್ ಈ ದೈ ಬಣ್ಣ ಕೊಡಿಪೋ ಅಂಚಿನ ಲೊಕ್ಕಟೆಡ್ ನಮ್ಮ ಬಿತ್ತು ಬಣ್ಣ ದಾಯ ಬಂಡ ಐತೆ. ಕನಿಯತ್ತು ಪಾಂಡ ಕೆಸರಡ್ ರಟ್ಟದು ಹೋಗ್ಬಿಡು ಬಿತ್ತೆ. ಐಕ್ ನಮ್ಮ ಇಂಚಿನ ಲೊಕ್ಕಟೆಡ್ ಪಾಡ ತೂಕ ಏತಿನಟ್ಟು ಕೊಡಿಪುಂಡು ಅಂಡದು. ನಿಕುಲ ಮಾಂತುಲ್ಲ ಇಂಚಿನ ಚಿಲ್ಲಿ ಎಂಗ್ಲ ಎನ್ನಡ ಚೂರು ಚಿಲ್ಲಿದ ಮುಂಚಿದ ಒಂದು ಇತ್ತುಂಡು ತುಲೆ ಬಿತ್ತು. ಐಟ್ ಎಂಕ್ಲು ಮಾನ್ಪುಣೆ ಆಪುಂಡು ತೂಕ. ಇಲ್ಲಿ ಪರ್ಪ ವರ್ಷ ಬತ್ತುಂಡು, ನಮ್ಮ ಪರ್ಪ ಇಲ್ಲಡೆ ಬೋರ್ಡ್ ಆಪುಂಡು ಕೊಯ್ಯಿಲಡೆ. ಬರ್ಸ ಬುಡ್ದು ಚೂರು ಬರ್ಸ ಉಂತುದುಂಡು. ನಮ್ಮ ಐಕ್ಕುದು ಬಿತ್ತು ಬಾಡ್ಕ ಆಯ್ತು. ಮುಂಚಿದ ಮುಂಚು ಆಯ್ತು. ಇಡ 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 ಒಂದು ಬಿತ್ತು ಇಡ್ತೆ. ಹಲೋ ಗಾಯ್ಸ್, ಎಡ್ಡೆ ಉಂಡ ಗೊತ್ತು ಈ ತೂಕ ಟೆಸ್ಟ್ ಅಂತ. ದಿಂಜೆ ವಾಡುಜಿ, ಚೂರೇ ವಾಡು ಇದು ಕುಂಬ ಆತನ. ಹಾ, ಅಷ್ಟು ಒಂಜಿ ಕಂಚೋಲ್ದ ಬಿತ್ತುಂಡು. ಇದು ಕಂಚೋಲ್ದ ಗೊತ್ತು ತೂಲೆ. ಇಂದೆ ನೆಕ್ಕ ಬಾಡ್ತೆ ನೆಟ್ಟುಪ್ಪಾಡು ಅರ್ಪುಂಜಿ ನೆಟ್ಟುಪ್ಪಾಡು ಅದು ನೆಟ್ ನೆಟ್ಟುಪ್ಪಾಡು ಚೂರು ಮುಂಚಿ ನೆಕ್ಕು ಮಾಡ್ಕೊ. ಹ್ಞೂ ಇಂಚ ನೆಕ್ ಚೂರು ಚೂರು ಮಣ್ಣು ಬಾಡ್ಕ ಗಾಯ್ಸ್. ಚೂರು ಚೂರು ನಂದೇನು ಬಾಳ. ಹಾಂ, ಅರ್ಧ ಬಾಳ ಅಂತ. ಇಂಜ ಇಂಜ 1 2 3 4 5 6 7 8 9 ಒರಂಬ ಒರಂಬತ್ತ ಒರಂಬ ಟೋಟ್ಲ್. ಇಂಚ ಇಂಚ ಮಿತ್ತು ಮಿತ್ತು ಬಳ ಮಿತ್ತು ಬಳ. ಹಲೋ ಗಾಯ್ಸ್, ಒರಂಬ ಲೋಕಟೆಡ್ ಉಂಡು ಬಿತ್ತು ಪಾರ್ತ. ಏತ್ ಗೋಡಿ ಪುಂಡು ತೂಕ ಗಾಯ್ಸ್. ಈ ತರ ನಮ್ಮ ಒರಂಬ ಲೋಕಟೆಡ್ ಒರಂಬ ಲೊಕೇಟೆಡ್ ಬಿತ್ತು ಬಾರ್ತ. ಒರಂಬೇಡ್ ರಡ್ಡೆಡ್ ಕಂಚೋಲ್ದ ಬಿತ್ತು, ಬುಕ್ಕ ಬಾಕಿದು ಮುಂಚಿದ ಬಿತ್ತು ಆಯ್ತು. ಏತ್ ಕೊಡಿಪುಂಡು ತೂಕ, ಏತ್ ದಿನೊಟ್ಟು ನಮ್ಮ ತೂಕ ಆಯ್ಕುದು. ನಮ್ಮಂದೇನು ಬಿತ್ತು ಪೂರ ಪಾರದ ಸೆಟ್ ಮಂತಿದೆ. ಒಂಜಿ ದೀರ್ಘ ನಮ ನಲ್ಲಜಿ ಕೊಡ್ತಿನ ನಮ್ಮ ತೂಕ ಏಪಲ ತೂವೊಂದುಪ್ಪುಗ ನಮ್ಮ ಯಾನ್ ತೂವೊಂದುಪ್ಪೆ ಏಪ ಕೊಡಿಪುನು ಆಣೆ ಕೊಡ್ತಿನ. ವಿಡಿಯೋ ಮಾಡ್ಪಣಿ. ಇಂಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ. ಅವಂಟ ಪೂರ ಇಂಥ ವಿಡಿಯೋ. Good bye.